ಪರಶುರಾಮನ ಕುಡರಿಡು ಪುಟ್ಟಿನ ಈ ನೆಲ ತುಳು ಅಪ್ಪೆನ ಸಂಸ್ಕೃತಿ ಸಿರಿತ ಮಟ್ಟೆಲ್ದೊಟ್ಟಿಗೆ ಪುಟ್ಟುದು ಬಲತಿನ ನಮ್ಮ ಏತ್ ಭಾಗ್ಯವಂತೆರು. ಈ ನೆಲ ಜಲ ಸಂಸ್ಕೃತಿನಿ ಎನ್ನಿನಗನೆ ಮೈ ಎರ್ಮೆನೆ ಆಪುಂಡು. ಅಂಚಿನ ಈ ಪೊರ್ಲುದ ತುಳುನಾಡಿನ ತ್ರಿಗರ್ತ ಅಂದ್ ಪನ್ಪೆರು. ದಾಯಿ ತ್ರಿಗರ್ತ ಅಂದ್ ಪನ್ಪೆರು ಪಂಡ ಮೂಡಾಯಿ ಗಟ್ಟ ಪಡ್ಡಾಯಿ ಕಡಲು ರಾಮೇಶ್ವರ ಗಡಿಡ್ದು ನೀಲೇಶ್ವರ ಗಡಿ, ನೀಲೇಶ್ವರ ಗಡಿಡ್ದು ಅಂಕೋಲ ಮುಟ್ಟ ಇಂಚ ಮೂಜಿ ಪುಡತ ಉಲೈಡು ಮೂಜಿ ಸುತ್ತಲ ನೀರು. ಒಂಜಿ ಕೋಡಿ ಬೆಟ್ಟ ಕಡಲ್ಡು ಪುಟ್ಟುಡು ಗಾಳಿ, ಉಡಲ್ಡು ಪುಟ್ಟುಡು ಗೇನ ಪಂಡಿಲಕ್ಕ ಕಡಲ್ಡು ಪುಟ್ಟಿನ ಗಾಳಿ ಸೀದ ಮೂಡಾಯಿ ಗಟ್ಟಕ್ಕೆ ತಾಗದು ಪಿರ ತುಳುವೆರೆಗ್ ಬರ್ಪುಡು. ಅಂಚಿತ್ತಿನ ಈ ಪೆರ್ಮೆದ ತುಳುನಾಡು ಪ್ರಕೃತಿ ವಿಕೋಪ ನಡಪಂದೆ ತುಳುವೆರು ಪೊರ್ಲುಡು ಜೀವನ ಕರಿತೊಂದು ಪೋಪೆರು. ಅಂಚನೆ ತುಳುನಾಡದ ವಿಶೇಷತೆ ಕೇನ್ನಗ ಈ ನಮ್ಮ ತುಳುನಾಡು ಪಂಚವರ್ಣದ ಪುಂಚದ ಮಣ್ಣು. ಓಲು ನೀರು ತಿರ್ಗುಸಲು ಪೋಪುಂಡ ಅಲ್ಪದ ಮಣ್ಣು ಜೌಗೆ ಆಪುಂಡು. ಅವೆನ ರೈತನ ಮಿತ್ರ ಆಯ್ನ ನಕ್ಕುರು ತಿನ್ಪುಂಡು. ನಕ್ಕುರು ತಿನ್ಪುನ ಆ ಭಾಗಡು ಉದಲ್ ಆಪುಂಡು. ಉದಲ್ ಪುಂಚ ಕಟ್ಟುಂಡು. ಉದಲ್ ಕಟ್ಟಿನ ಆ ಪುಂಚಡು ಮರಿ ಬತ್ತದು ಉದಲ್ ಗಿಡಪುಂಡು, ಅವೆಟು ಮರಿ ಕುಲ್ಲುಂಡು. ಅಂಚಿತ್ತಿನ ಆ ಪುಂಚದ ಮಣ್ಣು ಚರ್ಮ ವ್ಯಾಧಿಗೆ ಮದ್ದು. ಐತೊಟ್ಟಿಗೆ ವಾತ ಪಿತ್ತ ಕಫ ಇಂಚಿನ ನೂತೆನ್ಮ ಸೀಕ್ಲೆಗ್ ಸಾರ ತೆನ್ಮ ವಿಧದ ಗಿಡಮೂಲಿಕೆದ ಮರ್ದು ಇತ್ತಿನ ಸಾನ್ನಿಧ್ಯನೆ ಅವು ನಮ್ಮ ಪೆರ್ಮೆದ ತುಳುನಾಡಂದೆ ಪನೊಲಿ. ಇಂಚಿನ ಈ ತುಳುನಾಡು ತುಳುವೆರು ಭಾರಿ ಪೊರ್ಲುದ ಬದುಕು ಕಟ್ಟುದೇರು. ಅಂಚಿನ ಈ ಪುಣ್ಯ ಇತ್ತಿನ ತುಳುನಾಡು ಅವ್ವೇತೋ ಆಚರಣೆಡು ಈ ನಾಗರ ಪಂಚಮಿ ಪನ್ಪುನ ಭಾರಿ ಪೊರ್ಲುಡು ನಡತೊಂದು ಬರೊಂದುಂಡು. ಆಷಾಢ ಮಾಸದ ಕಡೇತ ದಿನ ಅಮಾವಾಸ್ಯೆ ಪಂಡ ಭೀಮನ ಅಮಾವಾಸ್ಯೆ. ಆಯೊಕ್ಕ ಶ್ರಾವಣ ಮಾಸ ಶುರುವಾಪುಂಡು. ಧಾರ್ಮಿಕ ವಿಧಿ ವಿಧಾನದ ಪ್ರಕಾರ ಶ್ರಾವಣದ ಪೂರಾ ದಿನ ಭಾರಿ ವಿಶೇಷವಾಯಿನ ದಿನಲು. ಅಂಚಿನ ದಿನಟ್ ಮಂಗಳ ಗೌರಿ ವ್ರತ, ವರಮಹಾಲಕ್ಷ್ಮಿ ಪರ್ಬ, ಇಂಚಿನ ಪರ್ಬದೊಟ್ಟಿಗೆ ಬರ್ಪುನ ಸುರೂತ ಪರ್ಬ ನಾಗರ ಪಂಚಮಿ. ಶ್ರಾವಣಡ್ ಬರ್ಪುನ ಪಂಚಮಿನ ದಿನೊಟು ನಾಗನ ಪೂಜೆ ಮನ್ಪುವೆರು. ನಾಗನ ಕಲ್ಲಿಗೆ ಪೇರು ಮೈಪುನ ಅತ್ತಂದೆ ಪುಂಚೊಗ್ಲ ತನು ಮೈಪುವೆರು. ಪುರಾಣದ ಪ್ರಕಾರ ಸರ್ಪಲೆನು ಪೂಜೆ ಮನ್ಪುನ ಹಿಡ್ದು ನಾಗರಾಜನೆ ಪ್ರಸನ್ನ ಆಪೆಗೆ ಪನ್ಪುನ ಉಲ್ಲೇಖ ಉಂಡು. ಅಂಚನೆ ಜಾತಕಡ ಕಾಳಸರ್ಪ ದೋಷ ಇತ್ತಂಡಲ ಪಂಚಮಿದಾನಿ ಶಿವದೇವರು ಬೊಕ್ಕ ನಾಗದೇವರಿಗೆ ಪೂಜೆ ಮಲ್ತಂಡ ನಿವಾರಣೆ ಆಪುಂಡುಗೆ. ಅಂಚನೆ ಸರ್ವಲೋಕ ಪರಿಪಾಲನೆ ಮನ್ಪುನ ಭಗವಾನ್ ಶ್ರೀಕೃಷ್ಣ ದೇವೆರ್ಲ ಒಂಜಿ ವರ ಕೊರ್ತೆರಿಗೆ. ನಾಗರ ಪಂಚಮಿದಾನಿ ಉಡಲ್ಡ್ ಭಕ್ತಿದೀದ ನಾಗಗ್ ಏರು ತನು ಪೇರು ಮೈಪುವೆರ ಅಕ್ಲೆಗ್ ಜೀವನಡು ಒವ್ವೇ ತೊಂದರೆ ಸಂಕಷ್ಟ ಎದುರಾಪುಜಿ ಬಂದು ಪುರಾಣಡು ಉಲ್ಲೇಖ ಆತಂಡು. ಅಂಚನೆ ಮರಿಟಿ ಎಂಚ ವಿಷ ಉಂಡು ಪಂದು ಪುರಾಣಡ್ ನಮ ತೆರೆಯೋನು. ಸಮುದ್ರ ಮಂಥನ ಪೊರ್ತುಡು ಅಂತಿಮವಾದ ಉಂಡಾಯಿನ ಹಾಲಾಹಲನ ಶಿವದೇವರು ಸೇವಿಸಾನಗ ಅವೆತ ಒಂಜಿ ಬೊಟ್ಟ ಉಚ್ಚದ ಮಿತ್ತ ಬೂರುಣಿಗೆ. ಅಂಚಾದ ಉಚ್ಚುಲ್ ವಿಷಮಯ ಬಾಯಿಗೆ ಪನ್ಪಿ ಪಾತ್ರ ಹಿರಿಯಕ್ಲೆನ ಬಾಯಿಡು ಅಂಚನೆ ಪುರಾಣಡ್ ನಮ ಕೇನೊಲಿ. ನಾಗರ ಪಂಚಮಿ ಆರಾಧನೆ ಒಂಜಿ ವಿಶೇಷತೆ ಪನ್ಪೆ ಕೇಳ್ನೆ. ದ್ವಾಪರ ಯುಗಟ್ ಜನಮೇಜಯ ಪನ್ಪಿ ರಾಜೆ ಆಯನ ಪೊಪ್ಪ ಪರೀಕ್ಷಿತ ರಾಜನ ಸಾವುಗು ಮರಿಕಾರಣ ಪಂದ್ ಎನಿದು ಭೂಲೋಕಡು ಇತ್ತಿನ ಸರ್ಪಕುಲನ ನಾಶ ಮಲ್ಪು ಎಂದು ಶಪಥ ಮಂತದು ಸರ್ಪಯಜ್ಞ ಮನ್ಪುವೆ. ಸರ್ಪಯಜ್ಞ ಸಂಪೂರ್ಣ ಆಪಿನ ಪೊರ್ತುಡು ಆಸ್ತಿಕ ಪನ್ಪಿ ಋಷಿ ನೇರ್ದು ಆ ಯಜ್ಞ ಉಂತುಡು. ಆ ದಿನ ಶ್ರಾವಣದ ಶುಕ್ಲ ಪಂಚಮಿ ಆದಿತ್ತಡು. ಅಂಚಾದ ಆ ದಿನ ನಾಗರ ಪಂಚಮಿ ಬಂದು ಆಚರಣೆ ಮನ್ಪುವೆ. ಈತ ವಿಷಯನ ನಿಕ್ಲನ ಎದುರು ದೀತ ತಪ್ಪು ಇತ್ತು ಮಾಪು ಮನ್ಪುಲೆ. ಅಂಚನೆ ಮಾತಾ ತುಳು ಅಪ್ಪೆ ಜೋಕ್ಲೆಗ್ ನಾಗರ ಪಂಚಮಿದ ಎಡ್ಡೆಪ್ಪುಲು.